ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಿಗಳಿಗೆ ಮಿಕ್ಸ್ ದಾಲ್ದ ದೋಸೆ ಮಲ್ತು ತೋಜಾಂದುಲ್ಲೆ ಒಂದು ಮಸ್ತ್ ರುಚಿ ಆಪುಂಡು ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರು ಸಬ್ಸ್ಕ್ರೈಬ್ ಮಲ್ಚರಾಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದು ದೋಸೆ ಎಂಚ ಮಲ್ಪುನ್ ಬಂದು ತೋಜಾವೆ ಫಸ್ಟ್ ಗೆ ಒಂಜಿ ಕಪ್ ದಾತ್ ಇಡಿ ಪದಂಗಿ ಪಾಡೊಂದುಲ್ಲೆ ನೆಕ್ ಚೂಲಿದ ಪದಂಗೆ ಇತ್ತನೆಕ್ಕೇನು ಅರ್ಧ ಕಪ್ ದಾತ್ ದಾಲ್ ಪಾಡೊಂದುಲ್ಲೆ ತೊಗರಿ ಬೇಳೆ ಕಾಲ್ ಕಪ್ ದಾತ್ ಕಡ್ಲೆ ಬೇಳೆ ಪಾಡೊಂದುಲ್ಲೆ ಬಕ್ಕ ಕಾಲ್ ಕಪ್ ದಾತ್ ಉರ್ದ ಬೇಳೆ ಪಾಡುವೆ ಒಂದು ಪೂರ ದಾಲ್ಗೆ ಇತ್ತೇನು ಒಂಜರೆ ಕಪ್ ದಾತ್ ಅರಿ ಪಾಡೊಂದುಲ್ಲೆ ಇಡ್ಲಿ ದೋಸೆ ಮಲ್ಪರ ಯೂಸ್ ಮಲ್ಪನ ಅರಿನೇ ಪಾಡೊಂದುಲ್ಲೆ ಅನ್ನಕ್ಕೆ ಇತ್ತೇನಕ್ಕೆ ನೀರು ಮೈತದು ಒಂಚೆ 4 ಗಂಟೆ ನನಿದ್ ದೀಪೇನು ಇತ್ತೆ ಲಾಯ್ಕ್ ಅದು ನನೆದುಂಡು ಬುದುಲ್ದುಂಡು ಪದಂಗಿಲ ಲಾಯ್ಕ್ ಬುದುಲ್ದುಂಡು ದೇಕ್ ಪಂಡ ಇಡಿ ಪದಂಗಿ ಒಂದು ಜಾಸ್ತಿ ಟೈಮ್ ದೀವಡಾಪುಂಡು ಇಚ್ಚಿನ ಸಣ್ಣವರೆಗೆ ಮಸ್ತ್ ಟೈಮ್ ತಾಗುಂಡು ಇತ್ತೆ ಒಂದೇನೆ ಯಾನು ಮಿಕ್ಸಿ ಜಾರ್ ಪಾಡೊಂದುಲ್ಲೆ ಚೂಲಿದೊಟ್ಟುದ ಪದಂಗಿದ ದೋಸೆ ಮಲ್ತನ ಮಸ್ತ್ ರುಚಿ ಆಪುಂಡು ನೆತ್ತ ಇತ್ತೆ ಅನ್ನಕ್ಕೆ 4 ಕಾಯಿ ಮುಂಚಿಲ ಪಾಡೊಂದುಲ್ಲೆ ಇತ್ತೆ ಒಂದೇನು ಸಣ್ಣ ಕಡೆ ಒನ್ವೆ ಇತ್ತೆ ರೆಡಿ ಆತ ನೆನ್ನ ಕಡೆದು ಬಂದ ರೆಡಿ ಉಂಡು ಇತ್ತೆನ್ನು ಉರ್ಗಾತ್ ಪೂರ ರೆಡಿ ಮಲ್ತದ್ದು ದೀತೆ ಅನ್ನಕ್ಕೆ ನೆಕ್ಕೇನು ಉಪ್ಪುದೆಲ್ಲ ಪಾಡ್ದಿಚ್ಚಿ ಇತ್ತೆ ಒಂದೇನೇನು ಓವರ್ ನೈಟ್ ದೀವೊಂದುಲ್ಲೆ ಇತ್ತೆ ಕಾಂಡೆ ಒಂದು ಬಂದ ಮಸ್ತ್ ಲಾಯ್ಕ್ ಉರ್ಗುದು ರೆಡಿ ಆತುಂಡು ಇತ್ತೆ ಅನ್ನಕ್ಕೆ ಉಪ್ಪು ಪಾಡೊಂದುಲ್ಲೆ ಇತ್ತೆ ಒಂಜಿ ಚಮಚದಾತಿ ಅನ್ನಕ್ಕೆ ಸಕ್ಕರೆ ಪಾಡುವೆ ದೋಸೆ ಎಡ್ಡೆ ಕ್ರಿಸ್ಪಿ ಆದ್ ಬರ್ಪುಂಡು ಐಕಾದ ಒಂಜಿ ಚಮಚದಾತ್ ಸಕ್ಕರೆ ಎಲ್ಲ ಪಾಡೊಂದೆ ಒಂದು ರೆಡ್ಡೆನ್ನ ಪಾಡ್ದ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತನ್ವೆ ವರ ನಿಗಲೆ ತೂವ ನನಗೆ ಗೊತ್ತಾಪುಂಡು ಏತ್ ಶೋಕ್ ಉರ್ಗುದನ್ ಬಂದೊಂದು ಸರಿ ಮಿಕ್ಸ್ ಮಲ್ತ ನೋಡು ಉಪ್ಪು ಸಕ್ಕರೆ ಪಾಡ್ದ ಏನಿಡ್ಬೊಕ್ಕ ಸರಿ ಮಿಕ್ಸ್ ಮಲ್ತು ರೆಡಿ ದೀತೆ ಅನ್ನೋದೇನು ಮತ್ತೆ ದೋಸೆ ಮೈಪರ ರೆಡಿ ಆತನೊಂದು ತೆನ್ನು ಒಂಜಿ ಚಮಚದತ್ತು ಮಲ್ಲ ಚಮಚಡು ಒಂಜಿ ಚಮಚದತ್ತು ನೆಯ್ಗೆ ತೊಂದೇನು ಆ ನೆಯ್ಗೆ ಅರ್ಧ ಚಮಚದಾತು ಚಿಲ್ಲಿ ಪೌಡರ್ ಮುಂಚಿದ ಪುಡಿ ಪಾಡ್ದು ಮಿಕ್ಸ್ ಮಲ್ತನ್ವೇನು ಸರಿ ಮಿಕ್ಸ್ ಮಲ್ತನ್ನೆ ನೆಯ್ಗೆ ಪಾಡ್ಲೆ ಎಣ್ಣೆ ಗೆಡ್ಡೆ ಹಾಪುಚಿ ತೆನ್ ತವ ಬೆಚ್ಚೊಗ್ಲ ದೀತೆ ತವ ಒಂತೆ ಹದ ಬೆಚ್ಚ ಒಂದು ಬನ್ನಾಗ ಎಣ್ಣೆಕ್ಕೆ ಹಿಟ್ಟು ಪಾಡುವೆ ಪಾಡ್ದು ದೋಸೆ ಮೈಪೇನು ತೆಳುವಾದ ಬರೋಡು ತವ ಮಸ್ತ್ ಬೆಚ್ಚಾರೆ ಬಲ್ಲಿ ಅದ ಇಂಚ ನಮ್ಮ ದೋಸೆ ಮೈಪನಾಗ ಚಮಚುಡಿ ಕೆಲವು ಸರ್ತಿ ಲಕ್ಕೊಂಡ್ ಬರ್ಪುಂಡು ಅಂಚಾದ ಮೀಡಿಯಂ ಗ್ಯಾಸ್ ದೀದು ದೋಸೆ ಮೈ ಪೊಡಿ ಪಲ ತವ ಮಸ್ತ್ ಬೆಚ್ಚ ಇಪ್ಪರೆ ಬಲ್ಲಿ ಇತ್ತೆ ಒಂದು ದೋಸೆ ಅರ್ಧ ಕಾಯೊಂದು ಬನ್ನಾಗ ನೆಯ್ ಬೊಕ್ಕ ಮುಂಚಿತ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ತೀತಿನೇನು ಇಂಚ ಬ್ರಷ್ ಇಡ್ತೀಪೆ ನೆಕ್ ಚಟ್ನಿದ ಅಗತ್ಯ ಇಜ್ಜಿ ಒಂದೇ ಪಾಂಡ ಖಾರ ಖಾರ ಅದ ಮಸ್ತ್ ಟೇಸ್ಟ್ ಆಪುಂಡು ಒಂದು ದೋಸೆ ವರ ಟ್ರೈ ಮಲ್ಪ್ಲೆ ನಿಗುಲು ನೆಕ್ ಚಟ್ನಿ ಮಲ್ಪೊಡು ಪಂದಿಚ್ಚಿ ಬೊಕ್ಕ ದೋಸೆ ರೆಡಿ ಆಯ್ನಿಡ್ ಬೊಕ್ಕ ಟೊಮೆಟೊ ಕೆಚಪ್ ದೊಟ್ಟು ನಿಂತಿನೋಡು ಮಸ್ತ್ ಟೇಸ್ಟ್ ಆಪುಂಡು ಮಸ್ತ್ ಕ್ರಿಸ್ಪಿ ಬೋಡಣ್ಣ ಅಂತೆ ಜಾಸ್ತಿ ಪೊರ್ತುನೇನು ಕಾಯರ ಬಿಡೋಡು ದೋಸೆನ ದೆನ್ ಫಸ್ಟ್ ದ ಮಲ್ತೊಂದುಲ್ಲೆ ಜಾಸ್ತಿ ಕ್ರಿಸ್ಪಿ ಆತು ಚಂದು ಹದ ಕ್ರಿಸ್ಪಿ ಆನಾನೆ ಅನ್ನೋ ನನಗೆ ತೊಂದುಲ್ಲೆ ತೆನ್ನ ದೋಸೆ ರೆಡಿ ಆಂಡ್ ಒಂಜಿ ಅಂಚನೆ ಏನಿತ್ತೆ ಕುಡೊಂಜಿ ದೋಸೆ ಮೈಪೆ ಅದಲ್ಲ ಅಂಚನೆ ಕಾವಲಿನ ಜಾಸ್ತಿ ಬೆಚ್ಚ ಮಲ್ಪೊಡ್ಚೆ ಒಂಜೊಳೆ ಜಾಸ್ತಿ ಬೆಚ್ಚ ಆದಿತ್ತಂಡ ಒಂಜಿ ಚಂಡಿ ಕುಂಟುಡು ಒರೆಸದು ದೋಸೆ ಮೈಪ್ಲೆ ಇಂಚ ತೆಳುವಾದ ಮೈತಂಡ ಮಸ್ತ್ ಕ್ರಿಸ್ಪಿಲ ಹಾಪುಂಡು ಬೊಕ ಟೇಸ್ಟ್ಲ ಎಡ್ಡೆ ಹಾಪುಂಡು
ಇತ್ತಿಲ್ಲ ಒಂದೇ ಕಾಯಿಗಿನ ಅಂಚನೇನು ಬ್ರಷ್ ಇಡ್ತಾಕವೆ ಮಂಚಿದ ಪಡಿಬೇಕಾ ನೀತ ಮಿಕ್ಸ್ ಮಲ್ತಿತ್ತೀನಿ ಒಂದು ದೋಸೆ ಮಾತ್ರ ಬೆಚ್ಚ ತಿನ್ನೋಡು ನಮಗೆ ಎದಾಗ ತಿನ್ರೆಪುಂಡು ಅದಾಗ ಮಲ್ತು ತಿನ್ನೋಡು ಮಸ್ತ್ ಪೊರ್ತು ದಿನ್ನೊಂಚೂರು ನಾರ್ದ ಲೆಕ್ಕ ಹಾಪುಂಡು ಒಂಚೆ ರಬ್ಬರ್ ಟೈಪ್ ಹಾಪುಂಡು ಲೈಕ್ ಅದಾಗನೆ ಮಲ್ತು ತಿನ್ನೋಡು ಅದಾಗನೆ ಎಡ್ಡೆ ಟೇಸ್ಟ್ ಹಾಪಿನಿ ಬೆಚ್ಚ ತಿನ್ರಿಗೆ ಒಂದು ಎಡ್ಡೆ ಕ್ರಿಸ್ಪಿ ಆದಾತುಂಡು ದೋಸೆ ಜಾಸ್ತಿ ಪೊರ್ತು ದೋಸೆನ ಕಾಯರೆ ಬಿಡೋಡು ಇನ್ನ ದೋಸೆ ರೆಡಿ ಆಂಡಿತ್ತೆ ರೆಡ್ ನಾನು ಒರಿದಿನ ಇನ್ನ ಮಲ್ತ್ಗೆ ತುನ್ವೇನೆ ಇಂಚ ಪಜ್ಜಿ ನೀರುಳ್ಳಿ ಕಟ್ ಮಲ್ತಿದ್ಲ ಟೊಮೆಟೊ ಕೆಚಪ್ ದೊಟ್ಟು ಒಂದು ದೋಸೆ ತಿನ್ನೋಡು ನೆತ್ತ ಟೇಸ್ಟ್ ಮಸ್ತ್ ಬೇತೆನೆ ಇಪ್ಪುಂಡು ನಿಕುಲರ ಇಂಚ ಟ್ರೈ ಮಲ್ತುಲೆ ನಿಕಲ್ ಎಂಚಂಡ್ ಬಂದು ಕಮೆಂಟ್ ಮಲ್ಪ್ಲೆ ಓಕೆ ಬಾಯ್.